ಬೇಲೆಗ್ ಪೋಂದುಲ್ಲೆ ಬೇಲೆಗ್ ಪೋನಾಗ ಒಂಜಿ ವಿಡಿಯೋ ದೆತ್ತಿನಿ ನಾನು ಉಂದು ನೇತ್ರಾವತಿ ಬ್ರಿಡ್ಜ್ ನಿಕ್ಲೆ ಗೊತ್ತಿಪ್ಪು ತುಲೆ ವ್ಯೂ ಶೋಕುಂಡು ಮಸ್ತ್ ಇತ್ತೆ ಒಂಜಿ ಒರ್ಮ ಗಂಟೆ ಆಂಡ್ ಅಂಚನೆ ಪೋಂದುಲ್ಲೆ ಬೇಲೆಗ್. ಹಾಯ್ ಗಾಯ್ಸ್ ಯಾನ್ ಬೇಲೆಗ್ದು ಬತ್ತೀನಿ ಇತ್ತೆ ತುಲೆ ಎಂಕಲ್ 2 ಜನ ಬ್ಲೂ ಪಾಡ್ದ ಇಂದು ನವರಾತ್ರಿದ ಕಲರ್ ಎಂಕಲ್ ಡೈಲಿ ಪಾಡೊಂದುಲ್ಲ ಬ್ಲಾಗ್ ಮಾತ್ರ ಮನ್ಪೆರ ಹಾಕಿಜಿ ಇನಿ ಬ್ಲೂ ಅತ್ತ ಅಂಚ ಬ್ಲೂ ಪಾಡ್ದ ಬುಡಿಯರ ಗೊತ್ತುಜ್ಜಿ ಪಿರ ಸ್ಟೈಲ್ ಮನ್ಪುನಿ ಇತ್ತಾನು ವ್ಲಾಗ್ ಮಂತೊಂದುಲ್ಲೆತಾ ಇಕ್ ಆಕ್ಟಿಂಗ್ ಮನ್ಪುನಿ ಅಲೆಗ್ಲ ಬರೋಂಜನ ಬುಡಿಯರ ಫಸ್ಟ್ ನಿಕ್ಲ ಬರೋಂಜ ಒಂಜಿ ಪದ್ಯನ್ ಸಕಲ ಲೋಕನಾದನಿಂದನೆಂದು ತಿಳಿಯಿತು ಸಕಲವನ್ನರ್ಪಿಸುವುದೊಂದೇ ಮಾಗ ಉಳಿಯಿತು ಮಗುಮಿ ಮುರುಳಿ ರೂಪದಲ್ಲಿ ಓದುವಲೈತೋ ಬಕುತಿ ಹರಿದು ಎನ್ನ ಮನ ಪ್ರಸನ್ನವಾಯಿತು ಬಾರೆ ಸಖಿ ಬಾರೆ ಸಖಿ ಬಾರೆ ಸಖಿ ಪಗುವದ ಸಖಿದೆಯಾಡುವ ಸಾರ ಸಾಕ್ಷ ಕೃಷ್ಣನ ದಾಖಲು ಬಲನೋದು ಅಮ್ಮ ಉಪ್ಪಡಚ್ಚಿಲ್ ಮನ್ಪೆರೆ ಕಡೆ ಒಂದುಲ್ಲೇರು ಆರೆಗ್ ಆರ್ ಪನ್ಪುನಿ ವೇಸದೇನು ಮತ್ತು ದೆಪ್ಪೊಚ್ಚಿ ಪಾಡೊಚ್ಚಿ ಮನೊಂದುಲ್ಲೇರು ಉಂದು ಎನ್ನ ಕಸಿನ್ ಮಂತದ್ನಿ ತ್ರಿಶೌಲಲ ತಾಲ್ ಮಂತದಿನಿ ಪೇಪರ್ ಆರ್ಟ್ ಅಲೆ ಕಲರ್ ಪೇಪರ್ಡ್ ಮನ್ಪೊಲ್ಗೆಲ್ಲೆ ಐಲ್ನ ತೂಪವೆ ನಿಕ್ಲೆಗ್ ಶೋಕಾತ್ನ ತಾಲ್ ಯೂಟ್ಯೂಬ್ಡ್ ತೂದು ಕಲ್ತದಿನಿದೇನು.